ಕಾಲ ಕಾಲ ಮೇರಾ ದೋಸ್ತ್ ಹೇ ಕಾಲ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನಿದ್ದಾದ ಗೊತ್ತು ನಾನು ಮಧ್ಯಾಹ್ನ ವ್ಲಾಗ್ ಶುರು ಮಾಡ್ತಿದ್ದೆ. ದಾದಕ್ಕೆ ಪಂಡ ಎಂಕ್ಲಿಗೆ ನಿ ಮನಸೇ ಇಜ್ಜಂಡ್ ತುಲೆ ಎಂಕ್ಲಿನ ಅನ್ನಪೂರ್ಣಿನ ಪ್ಲೇಸ್ ಖಾಲಿ ಉಂಡು. ದಾದ ಪಂಡ ಎಂಕ್ಲಿನ ಪೆತ್ತನ್ ಕೊರಿಯಾ. ಸೊ ಅಂಚೆ ಚೂರು ಬೇಜಾರು ತರ ಡೇಜನ್ ಇಪ್ಪುನ ಎಂಕ್ಲಿನೆಲ್ಲಲೆ ಮಲ್ಲಕ್ಕ ಬುಕ್ಕ ಎಲ್ಲಿ ಅಕ್ಕ ಇತ್ತೆ ನಾನ ಮಲ್ಲಕ್ಕಂಬಲೆ ಬುಕ್ಕ ಆಪೆ ತಾಲಿ ಎಲ್ಲಿ ಅಕ್ಕ ಸುತ್ತು ಒಲಿನಿಗ್ಲೆ ಅಂಚೆ ಚೂರು ಬೇಜಾರು. ಸೊ ಅಮ್ಮಗ್ ಎಂಕ್ ಅಪ್ಪಗ್ ಅಕ್ಕಗ್ ಪೂರೇ ರೆಗ್ಲ ಅಂಚನೆ ಸುಮಾರು ವರ್ಷ ತಿಂಚೆಂಕ್ಲ ಪೆತ್ತ ಮೂಲೆ ಎಂಕ್ಲಿ ಇಲ್ಲಲೆ ಇತ್ತಂಡೆ. ದಾದಕ್ಕೆ ಪಂಡ ಎಂಕ್ಲ ಎಲ್ಲಿ ಇಪ್ಪನಾಗ 8 ವರ್ಷ ತೊಂಬಂಜಿ ಎಲ್ಮ ವರ್ಷ ಅಂಡ್ ಎಲ್ಮ ಪಂಡ ಎನ್ನರ್ಥ ಡಬಲ್ ಪ್ಲಸ್ 2 ಇಯರ್ ಅದಾತು ಅಂಚ ಬಿಡ್ ಆಜಿನ ಎತ್ತೇನದಾನ ಆಜಿನ ಇರ್ತಲ ತುಂಬ ಗೊತ್ತು ಸುಮಾರು ಸರ್ತಿ ಆಂಡ್ ಕಂಜಿ ಲೈಕ್ ಅತ ಒಂಜ ಐನಾಜ ಆಂಡ್ ಕಂಜಿ. ಸೊ ಅಂಚ ವಿತೌಟ್ ಮಸ್ತ್ ಮೆಮೊರಿ ಇತ್ತುಂಡು. ಸೊ ಅವೆಂಕ್ಲಿಗೆ ಎಮೋಷ್ನಲಿ ಕನೆಕ್ಟ್ ಆದಿತ್ತುಂಡು ಪೆತ್ತ ಪುಟ್ನೆ ತಿನ್ನು ವಿಶೇಷ ಆ್ಯನಿವರ್ಸರಿ ತನಿ ಪನ ಏನ ಅಮ್ಮ ಅಪ್ಪನ ಆ್ಯನಿವರ್ಸರಿ ತನಿ ಪುಟ್ನ. ಸೊ ಅಂಚ ನಾನು ಅವು ಎಡ್ಡೆ ಜಾಗೆಗೆ ಎತ್ತಡಂದು ಎಂಕ್ಲ ಮನಸ್ಸು ನೆಂತೋನ್ವಾ ಅನ್ಪನೋಂತು ಇನ್ನಿತ ಬ್ಲಾಗ್ ನಮ್ಮ ಶುರು ಮಲ್ಪುಕ ಮಧ್ಯಾಹ್ನ ತುಕ್ಕ ಏರಂಡ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತಗೊಂಡಿತ್ತಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಈ ಕೈಲಿ ಉಂಡತ ಏಪ ಕಟ್ತದ ಇಡ್ತೇರು ಪಂಡ ಎಂಕ್ಲ ಅಜ್ಜಿಲ್ಲ ಪೋರ್ದು ಉಂಬೆ ಕಟ್ತಿ ಇಡ್ತೇರು. ನಾನ್ಲ ಪರಂದಿತ್ತು ಒಂಜಿ ಅಡಿಮಿಡ್ ಒಂಜಿ ಅವಳು ಕರತುಂಡು ಆತೆ ನಾನ್ಲ ಪರಂದಿತ್ತು ಅವ ತುಡೆ ಮೂಡ್ತಿಲ್ಲ ಎಂಕ್ಲ ನಾ ಪರ ಕಡಪಿಕಲ್ಲವ ಅವು ಮಣ್ಣುಂಡಿತ್ತೆ ಎಂಕ್ಲ ಹಿಂಗೆ ಯೂಸ್ ಮನ್ಪಂತೆ ಪಿದಾಯ್ದು ಇಡ್ದು ಬಿಡ್ತಾತಿತ್ತೆ. ಈ ಪಾಂಡ ಯೂಸ್ ಮಾಡ್ನ ಟೈಮ್ ಲೈಕ್ ಹಪ್ಪಳ ಪಾಡ್ನ ಪ್ರಯತ್ನ ಮಾತ್ರ ಎಂಜೆಕ್ಕತ್ ಯೂಸ್ ಮಾಡ್ನ ಪಿದಾಯಿ ಕನ್ನತ್ತು ಜನ ಮೂಲೆ ಈ ಪುಚ್ಚ ಕೊಂಜಿ ಪದ್ಯ ಪನ್ಪೆಂ. ಕಾಲ ಕಾಲ ಮೇರಾ ದೋಸ್ತ್ ಹೇ ಕಾಲ ಪುಚ್ಚೆ ಪುಚ್ಚೆ ಎನ್ನ ಮುದ್ದು ಪುಚ್ಚೆ ಕಾಲ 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 ಪುಚ್ಚೆ. ಆ್ಯಕ್ಚುಲಿ ಹೆಂಗೈತ ಫಸ್ಟ್ ಲೈನ್ ಮಾತ್ರ ಗೊತ್ತಿತ್ನ ಕಾಲ ಕಾಲ ಮೇರಾ ದೋಸ್ತ್ ಹೇ ಕಾಲ ಆತೆ ಗೊತ್ತಿತ್ನ. ಬಟ್ ಇನ್ನು ಲಿರಿಕ್ಸ್ ನಾನು 2 ಎಕ್ಸ್ಟ್ರಾ ಸೇರ್ಸವಂಡೆ. ಇನ್ನಿತ್ತ ವಿಡಿಯೋ ಈತೆ ಈ ವಿಡಿಯೋ ನಿಮಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಾನು ಎಲ್ಲತ ವಿಡಿಯೋ ತಿಕ್ಕುಕ ದಾದ ಗೊತ್ತುನ ನಾನು ನೆಕ್ಸ್ಟ್ ಇಪ್ಪುನ ಮುರಾನಿ ಪುರ ಯಾನು ಕಾಡು ಪೋಯ್ನಾಗ ಏನು ಫ್ಲವರ್ಸ್ ಪುರ ಕ್ಯಾಪ್ಚರ್ ಮಲ್ತಿದ್ದೆ ಅವೇನು ಪುರ ಯಾನು ಪಾಡ್ತಿಜಿ ವಿಡಿಯೋಟು ದಾಯ್ ಪಂಡ ಒಂಜಿ ಲಾಂಗ್ ವಿಡಿಯೋ ಆಂಡ್ ಇಂದು ಲಾಂಗ್ ಬೋರ್ಚಿ ಪಂತ ಹಿಂಗೆ ಪೂರ ಪಾಡ್ತಿಜಿ ಸುಮಾರು ಫ್ಲವರ್ಸ್ ದಾದ ಪುರ ಹಿಂಗೆ ಕಾಟಿಟ್ಟು ತಿಕ್ಕುತ್ತಂಡತ ಅವು ಪೂರೆಯನೇ ನೆಕ್ಸ್ಟ್ ಈ ವಿಡಿಯೋಟು ಕಂಟಿನ್ಯೂಸ್ ಪಾಡ್ಪೆ ದಾದಕ್ಕೆ ಪಂಡ ಮುರಾನಿ ತಿಂಚ ಅವು ಕ್ಯಾಮ್ರಾಟೆ ಒರಿತ್ತು ಗ್ಯಾಲರಿಟೆ. ಸೊ ಅಂಚ ಅವಂಜಿ ಕ್ಲಿಯರ್ ಆಪುಂಡತ ಅಂಚ ಇನ್ನು ಅಮ್ಮ ಮುರಾನಿ ತಿಂಚಿ ಪನೊಂದುಲ್ಲೇರಿ ಇನ್ನು ಪಾಡು ಜನ ಪಂದು ಅದಕ್ಕೆ ಸಪ್ರೇಟ್ ವಿಡಿಯೋ ಮಲ್ಪನೆ ಇರ್ತೆ ಒಂದು ಎಟ್ಟೆ ಪಾಡ್ತು ಬಿಡ್ಪೆ. ಸೊ ನಿಮಗೆ ಇಷ್ಟ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಾನು ಎಲ್ಲത്തെ ವಿಡಿಯೋ ತಿಕ್ಕುಕ ಬಾಯ್. ಹೊರಟಿರುವ ನಸುಕಿನಲಿ ಹೂ ತೆರೆಯುತ್ತಿದೆ ಹೊರಟಿರುವ ನಸುಕಿನಲಿ ತೊರೆಯದೆಯೇ ಕುಣಿಯುತ್ತಿದೆ ಮನಸ್ಸಿನಲ್ಲಿ ತಂಗಾಳಿ ಬೀಸೋದು ಹೀಗೆ ಯಾವ ಊರ ಮಳೆಗೆ ಮಂಕಾಗಿ ಕೂತ ನೀರಲೆಗೆ ಮಾತಂತೆ ಗಾಳಿ ಜೊತೆಗೆ ಯಾರ ಕರೆಗೆ ನದಿಯು ಹೊರಳಿತು ಈಗ ಹೊಸತರ ಬೇಗ ತೀರಾ ಮರಳಿ ಅಲೆಯ ಕರೆದಿರುವಾಗ ನಗುವಿನ ರಾಗ
ನೋಡಿಟ್ಟು ಪೇರ್ಲ ಪರ್ದಿತ್ತು ಅವಸ್ಥೆ ತುಲೆಗೆ ರೋಡ್ ಸೈಡ್ ಮುಲ್ಲಂಜಿ ತುಲೆಗೆ ಪಕ್ಕಿತ ಓಡು ಕೆತ್ತಿತ ಓಡು ಆ್ಯಕ್ಚುಲಿ ಗೂಡೂರು ಅಡಿಕೆರ ಬರ್ಪು ನೋಡ ದೂರಾಗ ಅಡ್ಕು ನಾವು ಇವಾಗ ಮರಿಕ್ಲು ಪೂರ ಬರ್ಪು ಜೊತಾ ಸೊ ಅಂಚ